ತಿಮ್ಮೆಲ ತಿರುಗದು ಬರುವೆನು ಬೇಗುಡು ಸ್ವಾಮಿಲೆ ಕಾರ್ಯನು ಎಳ್ಳುವುದು. ಸ್ವಾಮಿಯೇ, ಸ್ವಾಮಿಯೇ, ಊರದ ವಿಜಯನು ತೆರೆಯಡು ಬಲ್ಲೆಯ ಬೇಕಂದು. ಈ ದೇವರೇ, ಈ ದೇವರ ರಕ್ಷಣೆ ಮಾಡ್ಕೊಳ್ಳಿ. ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಜನ ಯಾರು ಗೊತ್ತಾಂಡೆ? ಏರು? ಎನ್ನ ಪುದರ್ ತಿಮ್ಮಪ್ಪಿ. ತಿಮ್ಮು? ತಿಮ್ಮ ತಿಮ್ಮ ತಿಮ್ಮಪ್ಪಿ. ತಿಮ್ಮಪ್ಪಿ. ಎನ್ನ ಅಮ್ಮೇರೇರಿ? ಏರು? ಈಶ್ವರಪ್ಪಿ. ಅಬ್ಬಾ. ಆರ್ ನಮ್ಮೇರೇರಿ? ಏರು? ಯಡಿಯೂರಪ್ಪಿ. ಒಬ್ಬೊಬ್ಬ. ಆರ್ ನಮ್ಮೇರೇರಿ? ಹಾ. ಬಂಗಾರಪ್ಪಿ. ರಾಮ ರಾಮ. ಆರ್ ನಮ್ಮೇರೇರಿ? ಹಾ. ಶಿವಶರಣಪ್ಪಿ. ಏಪಾ. ಮಾತಾಡ್ಕೊಳ್ಳ ಸಮ್ಮಿಶ್ರ ಅಮ್ಮೇರ್ನಾಕು. ಕುಟುಂಬನ ಅಮ್ಮೇರ್ನಾಕ್ಲಿ. ಅಮ್ಮೇರ್ ಒರಿಯರ್ ಒರಿಯರ್ ಒರಿ ವಿಭಿನ್ನ ಅಮ್ಮೇರ್ನಾಕು. ಅಂದಪ್ಪ. ಬಾರಿ ಬೇಜಾರಾಪುನ ಮೇಲೆ. ದೈ. ಮುಗಿಂಡತ್ತೆ ನನ್ನ ರಡ್ಡೆ ದಿನ ಪುನತಿ. ಇಪ್ಪನಗ ಬರಿಯರ ಸಂಕರನಿ ಇತ್ತ ಮುಗಿನ ಬೇಜಾರಪ್ಪ. ಮಂಡೆಚ್ಚ ಬೇಜಾರು ವೈಕಾಪನ ಐಕತ್ತಿ. ಹಾ. ಬೇಜಾರಪ್ಪದ ಸಮಾಜ ತೂನಗ ಮಂಡೆ ಹಾಳಾಪುನು. ಹಾ. ಸಮಾಜ ಹಾಳಾನ ಬೇರೆ. ಆತ. ಸಮಾಜ ಹಾಳಾಯಿನಿ ಎರಡ್ದಿ. ಏರೆಡ್ದು? ಮೂಜಿ ನಮೂನೆದ ಜನ ಕುಡಿಡ್ದು. ಏರ್ ಮತ್ತ? ಇಂದೇ ಒಂಜಿ ಲೆಕ್ಕೊಡ್ದೆಚ್ಚ ಕಲ್ತನ ಆಡ್ದು. ಹಾ. ಹಾ, ನಾನೊಂಜಿ ಬುಡದಿದ್ದನ್ನ ಆಡ್ದು. ಅಂಚಾನ್ ಬಾ. ಒಂಜಿ ಬೇಲಿದ್ದನ್ನ. ಹೌದಾನೆ. ಬೇಲಿದ್ದನ್ನ ಆಡ್ದು ಸಮಾಜ ಹಾಳಾಪುನ ಎಂಚ? ಎಂಚ? ಆಯಗಂತೂ ಬೇಳೆ ಮಲ್ಪೇರೆ ಆಪುಜಿ. ಹಾ. ನನ್ನೊರು ಏರಾನ ನಿಷ್ಠೆಡ್ ಬೆನದಿತ್ತಿನ ಆಯನ ಮಂಡೆ ಹಾಳು ಮಲ್ತದೆ, ಆಯನ ಬಗ್ಗೆ ಹೋದು ದನಿಟ ದೂರ ಬಂಡದೆ, ದನಿ ಅಂಚಾತು ನಿಂಬೇಡ ಬಂಡದೆ, ಇಂಗೇನೆ ಬಂಡಿ ಆಯೆ ಬಂಡಿ ದನಿಟ ಬಂಡದೆ, ಇಂಚ ಮಾತ ಪತ್ತಾದ ಬಂದು ದನಕ್ಕೆ ದಂಡೆ ಮಾಡ್ತದೆ. ಅಂದಪ್ಪ. ನಾನು ಅಜ್ಜಿ ಲೆಕ್ಕೊಡ್ದೆಚ್ಚ ಕಲ್ತನಕ್ಕಲು ಸಮಾಜ ಹಾಳು ಮಲ್ಪುನ ಎಂಚ? ಅವೆಂಚ? ಲೆಕ್ಕೊಡ್ದೆಚ್ಚ ಕಲ್ತೇನ್ ಮಂಡಿ ಒಟ್ಟಿಗೆ ಮಂಡೆಗೆ ಬೆಟ್ಟ ಅನ್ನಂದೇ ಲೆಕ್ಕ. ಅಂಚಾನ್ ಬಣ. ಆ ಇದಕ್ಕೆ ಸುರು ವಿಮರ್ಶೆ ಮಲ್ಪುನ ನಮ್ಮ ದೈವ ದೇವರಿನಿ. ಹಾ. ಹಿಂದೂ ಧರ್ಮನು. ಹಾ. ಬೊಕ್ಕ ಹಿಂದೂ ಎಡ್ಡೆ ಎಡ್ಡೆ ವಿಷಯ ಎಂಚಿನ ಮತ್ತೊಂದು ಐನಿ. ಅಂದು. ಉಂದೆ ಒಡೆ ಮುಟ್ಟ ಗೊತ್ತುನ್ನೇ ಬೇರೆ. ಓ. ಏರ ಒಂಜಿ ಲೆಕ್ಕೊಡ್ದೆಚ್ಚ ಕಲ್ತನೆಗೆ ಒರಿ ವಿದ್ವಾಂಸೆ ತೌಡು ವಿದ್ವಾಂಸೆಗೆ. ಹಾ. ಆಯ್ ಒಡೆ ಮುಟ್ಟ ಬಂದ ಇತ್ತೆ ಬನ್ಪೆಗೆ ಕೈಲಾಸೋಡು ಪಾರ್ವತಿ ಅಪ್ಪ ಮೀಪುನ ಬೆಂದಿರ್ಗೆ ಚಿಲ್ಕ ಧ್ಯಾನ ಅನ್ನೋದು ಕೇಣ್ಣ ಮುಜಿಗಾಸ್ತಾಕ್ಲು. ಅತ. ಲೆಕ್ಕೊಡ್ದೆಚ್ಚ ಕಲ್ತನ. ಓಹೋ. ಅವಳ ಏನು? ಏನು? ದೈವ ದೇವರನ್ನ ಪುದಾರ್ತಿ ಹತ್ರವನ್ನು ಮಲ್ತನಕ್ಕಲು ದೇವರನ್ನು ವಿಮರ್ಶೆ ಆರ್ಪು. ಆಹಾ. ಅಂದ ಇನ್ನೊಂದು ಪನಿಯರಂಡ ಬಂಡೆನ್ನೇ ಪೇರು ಬುಕ್ಕಣ್ಣ ಅಂಕ. ಅಂದಪ್ಪ. ಆಯ್ ಅಂಚ ಬನ್ಪೆಗೆ ಬುಟ್ಲೆ ನನ್ನೊಂಚಿ ಸಮಾಜ ಆಲಾಪನ ಏರಿಡ್ದು. ಏರೆಡ್ದು? ಬುಡೆದಿದ್ದನ್ನ. ಹಾ. ಕೇನ್ನಗ ಒಂತೆ ಕೈಪೆ ಮೇರೆ. ಆ. ನೂದೆಕ್ಕು ನೂದು ವಿಷಯ ಸತ್ಯ. ಆಹಾ. ಬುಡೆದಿದ್ದನ್ನ ಹಿಡ್ದು ಊರು ಆಲಾಪನ ಎಂಚ ಗೊತ್ತುಂಡಿ? ಎಂಚ? ಆಯಗಂತೂ ಮದಿ ಈ ಕೆಲವು ಜನಕ್ಕೂ ಮದಿ ಮೇರೆ ಸಂಕಟ. ಅಂದು. ನಾನು ಏರು ನನ್ನೊರು ಏರಾಂಡೊಂಜಿ ಪೊರ್ಲದ ಪೊಣ್ಣನು ಮದಿಮೆ ಆದಿತ್ತೆಂಡ ಆಲ್ನ ಬೆರಿಯೇ ಪೋದು, ಆಲ್ನ ಮಂಡೆ ಹಾಲು ಮಲ್ತದೆ, ಆಲೇನ ಆಟೋಗ ನೇಮೋಗ ಜಾತ್ರೆಗಲ್ಲೇ ತೊಂದ್ಬೋದು, ಮುಕ್ಲೇನ ಕಂದಾಡಿ ಬಿಡಿ ಪತ್ತಾದ ಬಾಡ್ದು, ಮುಕ್ಕುಲ್ನ ಊರುಡು ಇಲ್ಲದ ಮರ್ಯಾದೆ ತೆತ್ತದು, ಸಮಾಜ ಹಾಳು ಮಲ್ಪುನತ್ತ. ಅತ. ಅತ್ತ. ಆಹಾ. ನರಮಾಣಿ ಆನಾದ ಪುಟ್ಟನ ನೀಯತ್ರ ಬಡ್ಕೊಂಡಾಂಡ ಎಂಚಿನ ಬೋಡು ಗೊತ್ತುಂಡೆ? ಎಂಚಿನ ಬೋಡು? ಒಂಜ ಎಡ್ಡೆ ಸಂಪಾದನೆಗೆ ಬೇಲೆ ಬೋಡು. ಅಂದು. ಇತ್ತಿನ ಒಂಜಿ ಎಡ್ಡೆ ಜೋರ್ದ ಬುಡಿಯದಿ ಬೋಡು. ಹಾ ಅತ. ರಡ್ಡೆ ಇತ್ತಂದಾಂಡ ಇಲ್ಲಿ ಬಂಡ ನಾವು ನಂದ ಗೋಪು. ಆತ. ಆ, ಅಂದಪ್ಪ. ಹಾ. ಇಂದೆ ಬುಡೆತಿ ಒಂಜಿ ಆನಾಯಿ ನಾಯಿ. ಹಾ. ಲೋಕೋಡು ಎರೆಗೆ ಪೋಡ್ತಿಲ್ಲ ಬುಡೆತಿಗೆ ಪೋಡಿ. ಅಂಚಾನ್ ಬಣ. ಬಕ್ಕ. ಹಾ. ಈರೆ ಗೊತ್ತುಂಜ? ಎಂಚಿನವು ಎಣ್ಣ ವಿಷಯ ಮಾತೆಲ್ಲ ಕೆರುವೆ. ಅದು ಅಂಚತ್ತು ಉಂಟು. ಹಾ. ಇಂದೆ ತುಲಿ. ಓ. ಬುಡೆ ಒಂಜಿ ಇಲ್ಲಲು ಬುಡೆತಿಪ್ಪುನಲ. ಹಾ. ಶಾಲೆಡ್ ಮುಖ್ಯೋಪಾಧ್ಯಾಯರು ಪುನಲ ಒಂಜಿ. ಅಂಚಾನ್ ಬಣ. ಬಕ್ಕ. ಹಾ. ಈರೆ ಕೊಂಜಿ ಇಚೆ ಅನ್ಪೆ ಕೇಳಿ. ಓವ್ವ. ಈ ಕಂಡನಿ ಬಳ್ಳು ಬುಡೆತಿಗೆ ಏತು ಪೋಡಿ ಪೇರು ಅನ್ಪೆ ಕೊಂಜಿ ಇಚೆ. ಹೂವ. ಇಂದೆ ಮೊಲ್ಲ ಮೊಲ್ಲ ಪೆಟ್ಟಿದ ಕೆಲವು ದಪ್ಪು ಜನ. ಅಂದು. ತೋಡು ಅಂಗಿದ ಗುಬ್ಬಿ ಮಾತ್ರ ದೆತ್ತದು, ಕಾಲ ಅಂಗಿ ಮಾತ್ರ ನೇಲ್ದು, ಮುಕ್ಕಾಲ ಅಂಗಿಲೇ ನೇಳುದು. ಮಡಿಪ್ಪುನವು. ಓ, ಒಟ್ಟುಗು ಬೆಡಿ ಬತ್ತೊಂಪೋಯರೆ ಜನ. ಹಾ. ಒಟ್ಟುಗು ಪೆಟ್ಟಿದಾಕ್ಲು ಅಣ್ಣೆ ಅಣ್ಣೆ ಲೆಪ್ಪೇರೆ ಜನ. ಅಂದು. ಎಂಚಿನಕ್ಲೆ ಇಪ್ಪಡು ಬೇರೆ. ಹಾ. ಇಲ್ಲಲ್ ಬತ್ತದನಗ ಒಂಜಿ ಚೂರು ಜೋರು ಸ್ವರ ಕೆಣ್ಣಗ ಅಟ್ಟಿಲ್ ತಗೊಂಡಿಟ್ಟು ಬುಡೇತಿ ಏ ಎಂಚಿನ ಏನ ತಲತಿ ತಲತಿ ಅವು ಮುಲ್ಪ ಆಡೆ ಚೂರು ಅಂತ. ಅತ. ಆಹಾ, ಬುಕ್ಕ ಪುಚ್ಚೆದ ಲೆಕ್ಕ. ಅಂದಪ್ಪ. ಈರೆ ಒಂಜಿ ಕತೆ ಅನ್ಪೆ ಕೇಳಿ. ಓವ್ವ. ಬುಡೆತಿಗೆ ಏತು ಪೋಡಿಯರು ಕಂಡನ. ಹಾ. ಒಂಜಿ ಊರು ಕಂಡನಿ ಬಿಡಿದಿತ್ತೇನೆ. ಹಾ. ಒಂಜಿ ದಿನ ಪುಲ್ಯಗಾಂಡಿ ಪೊಂಜನಕ್ಕೆ ಬೇಗ ಲಕ್ಕುನತೆ. ಅಂದಪ್ಪ. ಪುಲ್ಯಗಾಂಡಿ ಲಕ್ಕದಿಂಚ ಪೋಣಗ ಜಾರ್ದು ಬುರ್ದು ಪೊಂಜೋಣ ಮಂಡೇ ಬೆಟ್ಟ. ಓ. ಬೆಟ್ಟಾಂಡ. ಹಾ. ಬೆಟ್ಟ ಬೆಟ್ಟಿಗೆ ಮರ್ತು ಮಲ್ಪಂದೆ ಗೊತ್ತುನ? ಅಂದು. ಮರ್ತು ದಲ್ಪ ಕೊನದು ಜಪ್ಪಡೇರಿ ಆಡೆ ಇಡೆ ಮತ್ತ ಪೊಂಜೋಗು ಕೂತಿಯೇರಿ. ಹಾ. ಮುಸುಂಡು ಕೊಂಜಿ ಮುಟ್ಟಾಳೆ ಮತ್ತ ಇಂಚ ದೀಯೇರಿ. ಹಾ. ಮುಟ್ಟಾಳೆ. ಹಾ. ಅಂಗೆ ಇಟ್ಟ. ಅವು ಶ್ವಾಸ ಬರಿಯರು. ಆ ಎಂಚಿನ ಮುಟ್ಟಾಳೆ ಮತ್ತ ದೀಯೇರಿ. ಹಾ. ಅಂಚ ಮತ್ತ ಆಂಡ ಸಾಧಾರಣ ಒಂಜಿ ರಡ್ಡು ವಾರ ಈ ಪೊಂಜೋಗು ಮರ್ತು ಮಲ್ತೇರಿ. ಹಾ. ನನ್ನ ಕಡೆಕಿ ಈ ಪೊಂಜೋ ಬದುಕುಜಿ ನನಗೆ ಅಕ್ಲು ಮರ್ತು ಕೊರ್ಪುನಕ್ಲ ಬಂಡೇರಿ. ಹಾ. ಬೇರೆ ತೀರ್ಪು ಏರ್ಕೊಂಡೊಲಿ. ಹಾ. ಕೊನತು ಬೊಕ್ಕದಾದ ಒಂಜಿ ವ್ಯವಸ್ಥೆ ಮಲ್ಪಂದೆ ಗೊತ್ತುನ್ನ ಒಂಜಿ ಅಂತ್ಯ ಸಂಸ್ಕಾರ ಮಲ್ಪೊಡ್ಚ. ಬೊಕ್ಕ? ಅಣ್ಣ ಪುನೊನ್ ಕೊನತೇರ್ ಒಂಜಿ ಕಾಟೋಡು ಕಾಟೋಗಿ ಚಟ್ಟೋಡು ಪುನೊನ್ ಪತ್ತೊಂದು ಮೂಜ ಐನದನ್ನ ಸುತ್ತುವರಿಯರುಂಡತಿ. ಅವು ಗೊತ್ತು ಮೂಜ ಮೂಜ ಅದು. ಮೂಜ ಅಥವಾ ಎಂಕಲ ಸರಿ ಗೊತ್ತು. ಅಂದು. ಪನ್ನೆಂಡು ಸೈತಿ ಜತಿ. ಅಂದು ಬೊಕ್ಕ ಬಾಕಿದಕ್ಲು ಸೈತೆ ಅವು ವಾಸೆ. ಕೊನದಿಚ್ಚ ಸುತ್ತುವತ್ತಿ. ಹಾ. ಸುತ್ತು ಬಣ್ಣಗ ಎದುರು ಬತ್ತೊಂಡು ಹೆಚ್ಚಿನ ಅಂಶ ಇಲ್ಲ ಬುಡೆತ್ತಿನ ಲೆಪ್ಪು ಬತ್ತಂತ ತೋಜುಡು. ಆಣ ಬಿಡಿದಿನ. ಅಂದೆ ಅದೇ ಬುಕ್ಕೆ ಬುಕ್ಕೋರಿಯನ್ನು ಬಿಡುತ್ತೀನಿ ಅಂತ. ಇಸೇ ಫನ್ನಿ ಎಂಕಲ್ನ ಒಟ್ಟೆ ಮತ್ತೆ ಅಂಚ ಹಾ. ಕೇರು ಅಂಚ ಬೇರೆ ಇಂಚ ಬತ್ತ ಪೋಂಡ ಟಿವಿ ತಿನ್ನುವ ಇಂಚ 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 ಬತ್ತ ಮಲ್ಪುನ ಇಂಚ ಅಟ್ಟ ಇಂಚ ಜಾರ್ದಿ ಪುನತ್ತ ಮಂಡೆ ಬರಿತ ಕಂಬಗಳು ಲಟ್ಟ ತಾಗ ಓ ಪುನಃ ಲಕ್ಕದು ಕುಳ್ಳುನತ್ತೆ ಪುನಃ ಲಕ್ಕದು ಕುಳ್ಳು ಅವು ಇಂಚೆ ಮಂಡೆ ಬೆಟ್ಟ ಅದು ಸೈತನತೆ ತೀರ ಮಂಡೆ ಬಿಟ್ಟನ ಸರಿ ಮಂಡೆ ಬೆಟ್ಟನ ಲಕ್ಕದು ಕುಳ್ಳು ಚೆಕ್ ಬಾರಿ ಕೌಚಿ ಊರ್ದು ಮತ್ತೆ ಬಾರಿ ಸಂತೋಷ ಸೈತಿನ ಪಂಜವಲ್ಲ ಹಾಕ್ಯಾರೆ ಬದುಕೇರು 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 ಮೆರವಣಿಗೆ ಆಗ್ತಾರೆ ಪಿರ ಪಂಜವನು ಬೊಕ. ಇಲ್ಲಡೆ ಮೆರವಣಿಗೆ ಹಿಡ್ಕೊಂಡು ಹೋಗಿ. ಭಾರಿ ಖುಷಿ ಆದಿ ನನ್ನೊಂದು ವಿಷಯ ಗೊತ್ತುಂಡಿ ಓ. ಮಗರ್ನ ಐತಾರದಲ್ಲಿ ಪೊಂಜೋಗು ಸನ್ಮಾನ ಬದುಕಲು ಹೊತ್ತಿನಿಗೆ ಹೌದೇ ಸನ್ಮಾನ ಏರ್ನಕೇನಿ ಏರ್ ಮಲ್ತನೆ ಸ್ವಸಹಾಯದ ಪೊಂಜನಕ್ಲೆ ಸನ್ಮಾನ ಆತಿ ಆ ಭಾರಿ ಖುಷಿ ಆದ ಅದಿಕ್ಕೆ ಒಂಜಿ ದಾಯಾಗಿ ಕೇನಿ ದೈ ದುಂಬು ಈ ತೀರ್ಪಪ್ಪನ ದುಂಬುದ ಶನಿವಾರ ಪೊಂಜೋ ಸ್ವಸಹಾಯ ಸಾಲ ಇರ್ತದೆ ಹಾ ಪೊಂಜೋ ತೀರ್ನ ನಡ ಒರಿನ ಪೊಂಜನಕ್ಲೆ ಕಟ್ಟೋಡ್ಚ ಐಕ್ ಮಾಡೋದು ಬದುಕೇರತ್ತ ಸನ್ಮಾನ ಸನ್ಮಾನ ಅಂದ್ರೆ ಭಾರಿ ಗೌಜಿ ಗೌಜಿ ಅದು ಬರ್ತಿ 25 ವರ್ಷ ಪೊಂಜೋ ಬುಕ್ಕ ಕಂಡನಿನೊಟ್ಟಿಗೆ ಬದುಕಿಲ್ಲ ಆವಡಪ್ಪ ಆಂಡ ಪಾಪ ಕಂಡನಿ ಇಂಚ ಒರಿನ ಬದುಕುತ್ತಿಲ್ಲ ಹಾ. 25 ವರ್ಷ ಕರಿನಾಗ ಪೊಂಜೋ ಕೂಡ ನಿಜವಾದಲ ತೀರ್ಪು ಕೂಡ ಸೈತಲ್ಲ ಕೂಡ ಸೈತಿನ ತೀರ್ಪು ನಿಜವಾದಲ ಸೈತಿ ಆತ ಸೈತಿ ನಡೆದು ಬುಕ್ಕ ಬರ ಸೈತಿ ಬದುಕನರ್ಥ ಕೂಡ ಕೌಚು ಮಾಡ್ಕೊಡ್ಚ ಅಂದು. ಭಾರಿ ಕೌಚು ಅನಿಗೆ ಭಾರಿ ಮೆರವಣಿಗೆ ಏರ ಬಂಡೇರು ಮರಣ ಭಜನೆ ಮಾತ ಬೋಡುಂದು ಹಾ. ಅಂಚ ಮಾತ ರಡ್ ರಡ್ ಮೂಜಿ ಮೂಜಿ ತಂಡ ತಕೊಂಡು ಬರ್ತದೇರಿ ಹಾ. ಒಂಜಿ ಮೇಟ್ ಒಂಜಿ ತಂಡ ಒಂಜಿ ಮೇಟ್ ಒಂಜಿ ಕುಡೊಂಜಿ ಏರೊಂಜಿ ಹಿರಿಯರ್ ಬಂಡೇರಿಗೆ ಇಲ್ಲ ಕಂಡ ನೀಲ ಭಜನೆ ಅಲ್ಪೊಡು ಬೇರೆ ಆ ಇಲ್ಲ ಒಂಜಿ ತಾಳ ಬತ್ತು ನಿಂತದೆ ಹಾ. ಇಂಚಿಡ್ದ ಹರೇ ರಾಮ ಹರೇ ರಾಮ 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 ಹರೇ ಹರೇ ಬಣ್ಣುಂದುಲೇರಿ ಹಾ. ನನಗೆ ಮೇಟ್ ಹರೇ ಕೃಷ್ಣ ಹರೇ ಕೃಷ್ಣ ಬಣ್ಣುಂದುಲೇರಿ ಹಾ. ಪಿರ ಹೊಡ್ದು ಮರಳಿ ಬಾರದೂರಿಗೆ ನಿನ್ನ ಪಯಣ ಪಣಂದುಲೇರಿ ಓ. ಮುಕುಲ ಇಂಚ ಭಜನೆ ಅನಗ ಕಂಡನೆನ ಬೇತೇನೆ ಭಜನೆಗೆ ಇಂಚ. ಕಂಬತ್ತು ಒಳ್ಳೆ ಜಾಗ್ರತೆ ಈ ಸರ್ತಿ ಕೂಡ ತಾಗಂದೆ ಕಂಬತ್ತು ಒಳ್ಳೆ ಒಳ್ಳೆ ಬರ ಕಂಬತ್ತು ಒಳ್ಳೆ ಅಣ್ಣ ಅವು ದಾಯಂಬಿಯ ದಾಯಿ ಬೆಂಡ ಕೂಡ ಅಲ್ಲ ಮಂಡೆಗೆ ತಾಗಿನ ಕಂಬವು ಹಾ ಅಂಚ ಪಂಡ ಆಗ ನಮ್ಮನೆ ಬೊಡಿ ಬೋತು 25 ವರ್ಷದನೆ ಗರ್ಭ ಉಡುಕೊಳ್ಳುದು ಮಗಕ್ಕೆ ಆತ. ಅಂಚ ಮೇಲೆ ಓ. ಎಂಕ್ ಇತ್ತ ಬುಕ್ಕೊಂಜಿ ಸೇ ಗೊತ್ತಿಲ್ಲ ಹಾ. ಏತೆ ಪನ್ಪೇರು ಈ ಬುಡೆದ್ದಿ ಪನ್ ನಾವು ಕೆಲವು ಜನ ಪನ್ಪೇರು ಕೆಲವು ಜನ ಪನ್ಪುಜಿ ಅಂದು ಬುಡೆದ್ದಿ ಜೋರು ಪೇರು ಕೆಲವು ಪನ್ಪುನ ತೋಡು ಆಯ ಮುಳು ಮಾತ್ರ ತಾ ಹಾ. ಬುಡೆದ್ದಿನ ಎದುರು ಆಯ್ತಂಡ ಹಾ. ಮಾತೇರ್ನಲಾತಿ ಆತ. ಪನ್ಪುನಲಾತಿ ಹಾ. ಅಂಚಂದು ಹಾ. ಇಲ್ಲಲ್ ಒಂಜಿ ಪೊಣ್ಣು ತುನ್ನಾಂಡ ಎಂಚವು ಇಂಚ ಇಂದೇ ಪೊಣ್ಣು ಸಂಸಾರದ ಕಣ್ಣು ಬಂಡೆ ಎಂಚಿನ ಎಂಚಿನ? ಕಣ್ಣು ಬಂಡೆ ಎಂಚೊಂದು ತೂಪುನಂದತ್ತು ಬೊಕ? ಕಂಡನೇನೆ ಏತು ಬೆಂದಿದ ಕಣಪೆ ಹಾ. ಐಟ್ ಏತು ದೀವಡು ಏತು ಖರ್ಚು ಮಲ್ಪೊಡು ಹಾ. ನನ್ನ ಎಲ್ಲೆದಾನಿಗೆ ದಾಲ ಇಚ್ಚಿನಾಡೆ ಸಂಸಾರ ಎಂಚ ನಿಭಾಯಿಸೋಡು ಐನು ತೂಪುನಾಳು ಅಂತಪ್ಪ. ಅಂಚ ಎಂಜ ಆನ ಐನ ಏತೆ ಮಲ್ಲ ಸಂಗತಿ ಅವಡನ ಏತು ಕೋಟಿಯೇ ಇಪ್ಪಾಡಿ ಹಾ. ಮದಿಮೆ ಐನೆಟ ಆಯೆ ಪಟಿಂಗೇನೆ ಮದಿಮೆ ಬುಕ್ಕಾಯ ಗ್ರಾಸ್ತೆ ಅಪ್ಪು ಆತ ಬೊಕ ಓಹೋ. ಮದಿಮೆ ಮದಿಮೆ ಪನ್ಪುನಾವು ಹಾ. ಎಂಕಿತ್ತೆ ಮೇರೆ ಎನ್ನ ಒಟ್ಟು ಕುತ್ತನಾತ ಮದಿಮೆ ಅದು ಹಾ. ಬುಡೆದಿ ನಿಂಚ ಕೈಟ್ ನೇಲ ಅಂದ್ಕೊಂಡಾಗ ಎಂಕಿ ಏತ್ ಆಸೆ ಆಗ್ತದೆ. ಅಪಗಿತ್ತೆ ನಿಕ್ ನಿಕ್ ಎಂಕಾತು ಜೊತೆ ನಾನಲ್ಲ ನಾನಲ್ಲ ಅಂಡರ್ ಎಂಚಿನ ಎಲ್ಲೇ ಜೋಕಲಾಟಿಗೆ ನಾವು ಆತ ಅಪ್ಪಕ ಬಂಜಿಗೆ ತಿನ್ನಿಯರೆ ಸರಿಗಟ್ಟು ತಿಕ್ಕಂದೆ ಮೋನೆ ಞಾಕಿನ ಇಲ್ಲಿ ಅಂತ ಆತ ಎಂಕ್ಲ ಬೋಟ್ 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 ನಾಪು ಹಾ. ಯಾಮುರ ನೆಂಜಿನ ಅಡ್ಡಿ ಅಂತ ಬೆರಿಯೇ ಪೋಯೆ ತಿರುಗಿದ್ರೆ ಅಡ್ಡು ಉಡಿ ಅದ. ಎಂಕಲ ಬೆರಿಯ ಅಡ್ಡಿ ನಿಕ್ ಮದಿ ಮೇಲೆ ಸಂಕಟನ ಬುದ್ಧಿ ಕಾಸ್ತ ಹಾ ಅಂಚ ಮದಿ ಮೇಲೆ ಪೊಣ್ಣು ದಿಕ್ಕು ಜೊತೆ ಮೇರೆ ಪೊಣ್ಣು ಜತ ಪೊಣ್ಣುಂಡು ಹಾ. ಪೊಣ್ಣು ಕೇಣಿರು ಪೋಯೆ ಕೋಡಿತ್ತು ಪನ್ಪುನ ನಾವು ಹೆಚ್ಚಾಗಿ ನಿಕ್ ಬೇಲೆ ಎಂಚಿನವು ಹಾ ಪೊಣ್ಣು ಕೇಣಿರ ಪಂಡ ಬೇಲೆ ಎಂಚಿನ ಕೇಣಿರ ಅಂದ ಅಂದು. ಆ ನಾನೆತ್ತೆ ಪೊಣ್ಣು ದಿಕ್ಕೊಡ್ದ ಬೇಲೆ ಕೆಂದ ಬೇಲೆ ದಡೆ ಪಂಡ ಕೆಣ್ಣು ಎಂಚಿನವು ಎಂಚಿನ. ನಿನ್ನ ಇಲ್ಲೋಲಮ್ಮ ಹಾ ನಿನ್ನ ಇಲ್ಲು ಗೊತ್ತು ಚಂದಂಡೆ ಬೇಲೆ ಕೊರ್ನು ಇದಲ್ಲ ಹತ್ರನ ಮಲ್ತಂದಂಡೆ ಎಲ್ಲ ಏರ್ಡ ಓಡಿ ಬರ್ತೀನಿ ನಿಂಕಲ ಅಂದಪ್ಪ. ಸರಿ ಅತ್ತ ಅಂದ ಅಂದ. ಆಂಡ್ ಒಲಾಲ್ಲ ಎಂಕ್ ಇಲ್ಲು ಉಂಡ ಬನ್ನಿಯರೆ ಹಾ. ಬಾಡಿಗೆದ ಇಲ್ಲು ಕೆನ್ಕಂದ ಅಲ್ಪ ಪಂಡ ಅಕಲ್ ಪನ್ಪುಂಡಾದ ಎಂಚ ನಿಕ್ಕಿತ ಇಲ್ಲು ಕೊರ್ಕ ಹಾ. ಮದಿಮೆ ಅನ್ನಕ್ಲಗೆ ಇಲ್ಲು ಕೊರ್ನಂದಾಂಡ ಇಲ್ಲು ಹಾಳು ಮಲ್ಪಾರು ಗೋಡೆಗೆ ಅಲ್ಪ ಅಲ್ಪ ಆಣಿ ಕೊಟ್ಟುದು ತಿಕ್ಕನ ಬತ್ತದ ಹಾಳು ಮಲ್ಪಾರು ಮದಿಮೆ ಆತನ ಬುಡೆತಿ ಒಲ್ಪದ ಇಂದೆ ಬೇಲೆಕ್ಕೆ ನೇರಕೊಂಡ ಬುಡೆ ಎಂದು ಇಲ್ಲೊಲ್ಪ ಇಲ್ಲಕ್ಕೆ ನೇರಕೊಂಡ ಬುಡೆತಿ ಒಲ್ಪದ ಬುಡೆತಿಗೆ ನೇರಕೊಂಡ ಬೇಲೆ ಎಂಚಿನ ಇಂದುವೇ ಅಂಡ ಆತ ಕೆಲವು ಪುಳೆದ ಗರ್ಕ ಯಾತ ಪೊಣ್ಣು ದಿಕ್ಕು ಇದ್ವೇ ಸಮಸ್ಯೆ ಇದೆ. ಅಂದಪ್ಪ ಬೇಲೆ ಅನ್ಪುಗಂಡ ಬೇಲಂಡ ಹಾ. ಪೊಯ್ಯದ ಬೇಲೆ ಅನ್ಪುಗಣ ಹಾ. ಈತ ಪೊಯ್ಯ ಏರ್ನ ಕಿಸೆಟ್ಟು ತಿಕ್ಕನಕ್ಕೆ ಮರಳು ಕಲ್ಲ ಸಾಗಾಣಿಕೆ ಉಲಾಯ್ಗುಲದಿ ಅದ ಕಿಸೆಟ್ಟು ಪೊಯ್ಯ ಕೊನೆ ಇರಲಿ ಅಂದಪ್ಪ ಕಲ್ಲು ದೆರ್ಪುಗಣ ದೆರ್ಪಿ ಹಾ. 28 ಇತ್ತ 55 ಆತನಿಗೆ ಕಲ್ಲು ಹಾ ಗೊತ್ತಾ? ತೂಕನ ತೂಕನ ತೂಕ ಕ್ರಾಯ ಪ್ರಾಯ ಆತನ ಒಬ್ಬ ಬದುಕಿ ಇತ್ತಿನ ಇಡೀ ಇಲ್ಲದ ಕಾಸು ಕಲ್ಲು ಹಾ. ಅದೇ ಅಣ್ಣೇರೆ ಅಂಚ ಬಾರಿ ಮಂಡೆ ಚಾಪುಂಡೇರೆ ಹಾ. ಬೇಲೆ ಬೋಡು ಒಲ್ಲ ಬೇಲೆ ಎತ್ತಿನ ಬನ್ನಿ ಆತ ಅಂದ್ರೆ ಒಂಜಿ ಬರ್ಪನ ತೋಟದ ಬೇಲೆ ಬರ್ಪನ ತೋಟ ಬರ್ಬೆ ಬರ್ಪನ ಏರ್ನ ತೋಟ ಬರ್ಬೆ ಎನ್ನ ಎನ್ನ ಏರ್ನ ತೋಟ ಅಂದು. ಒಂದು ತೋಟಡು ಉಮಿಲುಂಡ ಉಮಿಲುಂಡಿಯ ಅಂದ ಆನು ಮಿಲ ಪಣ್ಣು ಮಿಲ ಅಂಚ ಬರೋದು ಏರ ಪಂಡವು ಅತ್ತ ವಾಪು ಪಣ್ಣು ಮಿಲ್ ಎಚ್ಚೆತ್ತಿನ ಅಲ್ಪ ರೋಗ ಅರ್ಪಣಿಗೆ ಜರ ಅಂದ ಆ. ಆ ಎಂಕ್ಲ ಅಲ್ಪ ಆಣ ಪಗ ದಿಪ್ಪ ದಿಪ್ಪು ಅಡತ್ತು ಉಮಿಲ್ತಿನ ತೊಂದರೆ ಉಮಿಲ್ದ ಬತ್ತಿದ್ದಲ್ಲ ಬೇಲೆ ಅಲ್ಪೆ ಹಾ. ಒಂದು ಏರ್ನ ತೋಟ ಏರ್ನ ಈರ್ನ ಅತ್ತಿ ಈರ್ನ ತೋಟ ಎಂಕೋರ್ ಈರು ಹೊಡಿಪಾರೆ ಬೇಲೆಗೆ ಮರ ಅಂದು ಏನಲ್ಲೇನಂತ ನಾವೆಲ್ಲ ಪೊರ್ಲು ತೋಜಿನತ ಬಾರಿ ವಿವಾದಾತ್ಮಕ ವ್ಯಕ್ತಿ ಇಂಬಿಯದ ದತ್ತುದೆ ತೊಂಬರೋಲ್ಲ ಬೇರೆ ನೀನ ಧರ್ಮ ಕೊರ್ನಲ್ಲ ಉಡ್ಚಿ ಅಂಚ ಬೇರೆ ಯಾನ್ ಮಾತ ವಿವಾದ ಮಲ್ಪಿ ನೋಡ್ಚಿ. ನಿಜ ಮಾತ ಒಟ್ಟು ಸೇರಿದ ಅಲ್ಪ ಅವನಾತಿ ಅಜ್ಜಿ ಅಣ್ಣ ಇತ್ತೆ ಬೇಲಂಡು ಅಲ್ಪಲ ಏರ್ನ ಅಲ್ಪಲ ಬೇಲೆ ಆಯ್ತು ಬೇಲೆ ಆ? ಹೇಗೆ ರಾಜಶೇಖರ್ ರಾಜಕುಮಾರ್ ಆರು ತೀರ್ಬೋದು ವರ್ಷ ತಾನು ಮಾರ್ರೆ ಬಾಪ ರಾಜಶೇಖರೇ ರಾಜಶೇಖರ್ ದಾಯ್ತ ಬೇಲೆಗೆ ಅರಸುಗು ಅರಸುಗು ಆಡಳಿತ ಅರಸುಗು ಬೇಲೆ ಅತ್ತೆ ನಿಕ್ಕು ಬೇಲೆ ಅತ್ತೆ ಅರಸುಗು ಯಾನು ದಾಯ್ತ ಬೇಲೆಗೆ ಇಲ್ಲಿ ಅವು ಗೊತ್ತು ಜವ ಹೋದಕ್ಕೆ ಏನು ನೋಡತ್ತಿ ಸಂಬಳ ದಿಕ್ವಾ ಆ ವಾಪಕ ಪೋಪೇಣಿ ಸ್ವಾಮಿ ದೇವರೇ ಅಂದೇ ಬಾಗಂತಾರೆ ಸುರೂತ ಸಂಬಳ ಎಂಕ ತಿಕ್ಕಂಡ ಇತ್ತೆದ ಕಾಲ ಎಂಚಿನ ಗೊತ್ತುಂಡಿ ದೈವ ದೇವೇರ್ ಮಾತ ಬುಕ್ಕ ಸುರೂಕು ದುಡ್ಡು ಹೌದಾ ಕಾಸು ಮುಖ್ಯ ದೇವೇರಿತ್ತಿ ಕಾಸು ಮುಖ್ಯ ದೇವೇರ್ ಮುಖ್ಯ ಇರ್ತಾ ಇಲ್ಲ ಮಾತ ಮುಗಿದು ಪುಳ್ಯ ಕಾಂಡೆ ಪಣ್ಣಗ ದೇವೇರನ್ನು ಕೊಡು ಕಾಸು ಕೊಡು ನಮ್ಮ ಅಂದ ಅಂಚ ನಮಕ್ಕ ಕಾಸು ಮುಖ್ಯ ದೇವರೆಲ್ಲ ಕಾಸನ್ನ ರಡ್ಡೆಲ್ಲ ಕೊಡುಪುನಂಡ ಆರ ಅಣ್ಣಿ ಭಟ್ರು ಮಾತ್ರಿ ತರೆಟ್ಟು ದೇವರೆಲ್ಲ ಗೋಣಿಡ್ ದುಡ್ಡು ಬಾತು ರಡ್ಸಾರ ಮುರಣಿ ಅಟ್ಟಿಗೆ ಎಂತೊಂದುಲ್ಲೇರು ಕೊರ್ಜೇರತ್ತ ರಡ್ಸಾರಕ್ಕೆ ಕೊರ್ಜೇರ್ ದಾಯ ಕೊರ್ಪುನ ದೆತ್ತೊನ್ನೆ ಅನ್ಪಿರೋರು ಜೂಕ ಕೊರ್ವೇರ ಅವು ಕ್ಷೇತ್ರಾತ್ಮದ ಮನೆದ ನೀಲ ಅಂತೀನಿ ಬಾರಿ ಬೇಜಾರ್ ನಿಕ್ಲೆಗ ಅವೇ ಅಂತ ಬಂದಿದೆ ಗಾಡಿ ಮಾಡ್ತಾರೆ ನಿಕ್ಲೆ ಅವತ್ತೇ ಓ ಬಾಗಂತಾರೆ ದುಡ್ಡು ಮುಖ್ಯ ಅಂದ್ರೆ ದಯ ಬನ್ಪುನ್ ಗೊತ್ತಿಲ್ಲ ದಾಯೆ. ಇತ್ತಂಜಿ ಬಾರಿ ಮಲ್ಲ ದೇವೇರಿನ ಭಕ್ತೇರ್ನ ಕ್ಲುಪ್ಪೇರು ಹಾ. ಕೆಲವು ಜನ ಜಪ ಅಂತೊಂದು ಮನಿ ಬತ್ತೊಂದು ಹಾ. ಆತು ಬರ್ತು ಒರಿಪೋದು ಅಣ್ಣ ಮಂಡಟ್ಟಿಗೆ ಉಂಟು ಬರ್ಪೆ ಜಪ ಮಲ್ತೊಂದುಲ್ಲೆ ಪನ್ಪೇರ ಅಂತಪ್ಪ ಪನ್ಪೇರು ಅವು. ಅವೆ ಐನುದೆ ತಟ್ಟಿಗೆ ಎಂತೊಂದು ಪಡಿಗೆ ಅಪ್ಪಗ ಪೋದು ಅಣ್ಣ ಅಂದ್ ಲೆಪ್ಪಲೆ ಮಣಿಪೇನೆ ಹಾ. ದಯೆ ಲೆಕ್ಕ ತಪ್ಪುಂಡು ಅಪ್ಪಗ ನಂದು ಮುಖ್ಯನ ಅಂದು ದೇವೇರ ಅವು ದೇವೇರ ಅಂದ ಆ, ವಿಷಯ. ಪಾಪದಕ್ಲಿಗೆ ದುಡ್ಡೇ ದೇವರು ಅವತ್ತಂದೆ ಲಕ್ಷ್ಮಿ ಲಕ್ಷ್ಮಿ ಇಲ್ಲಲುಂಡ ಮಾತಲ್ಲ ಉಂಡು ಹಾ. ಅಂಚ ಸುರೂತ ಎಂಕ ಸಂಬಳ ತಿಕ್ಕ ನನ್ನ ಓ. ನಮ್ಮ ಕುಳ್ಳುಗ ನಮ್ಮ ಮಲ್ಲ ಮಾರ್ಕೊಟ್ಟು ನಡುಟು ಕುಳ್ಳುಗ ಅಂಚ ಅಲ್ಲೊಂದು ದಾರಿ ಯಾವುದಯ ದಾರಿ ಯಾವುದಯ ದಾರಿ ಯಾವುದಯ ದಾರಿ ಸೋರು ಅದರ ಮುರುತಿ ನಿನ್ನ ಬಾದಾರ ಬಿರುದಕ್ಕೆ ದಾರಿ ಯಾವುದಯ ದಾರಿ ತೋರಿ ಸರಿಯಾ ಓಡೆ ಮಾರ್ರೆ. ದಾರಿ ಅದು ಬೇಕು ಅಂತ ಬಂದದಲ್ಲ ದಾರಿ ತಪ್ಪಿ ಬಂದ ದುಡಿ ಬಿಟ್ಟಲ್ಲ ಹೋಗ್ಲಿಕ್ಕೆ ಮನಸ್ಸುಂಟು ದಾರಿ ಮಾಡಿ ಕೊಡ್ಬೇಕು ಹಾ. ಸೀದಾ ಇಂಚನೆ ಜಪ್ಪುಲ ಅಂಚಿಗೆ ಏ ಅದಲ್ಲ ಮರ ಮಾರೆ ಮರೆ ಅದು ಅಂತರಂಗದಿಂದ ಬಹಿರಂಗದೆಡೆಗೆ ನಿನ್ನ ಗರ್ಭಿತರಿಗೆ ದೀಪ ನಿನ್ನ ಬೇಕಾದ್ರೆ ಶೆಟ್ರ ಹತ್ರ ಏ ನನ್ನನ್ನು ಶೆಟ್ರು ಯಾರು ಶೆಟ್ರ ಹತ್ರ ಕೇಳಿ ಮಾಡ್ಬಿಟ್ಟಿದ್ದೆ ಎಂ ಪಿ ಮುಲ್ಪದ ಐತಿ ಮುಲ್ಪದೇನಿ ಮುಲ್ ಮುಲ್ಪದ ಐತಿ ನಿನ್ನ ಮುಸುಂಡು ತುನ ಗೊತ್ತಾ ಮುಸುಂಡು ತುನಗರೆ ಮಾತು ಹೋಗ್ತಾವೆ ಮುಲ್ಪದಕ್ಲ ಮುಸುಂಡು ಹುಡುಗಿಯರ ಸುಂಟಿ ಲೆಕ್ಕ ಉಂಡು ಮುಸುಂಡು ಮೇನ ಅವ್ ನುಂಗುದು ಬೋತೀನಿ ಉಣ್ಣೇರೇಕಂದೆ ಅತ್ತ ಬಿ ಮುಲ್ಪದ ಬಿ ಮುಲ್ಪದ ಐತಿ ಬಿ ಬಿಜಾಪುರದಿ నేను ತುತ್ತ ಇತ್ತು ತುನ ಗೊತ್ತಾ ಕಚ್ಚೆ నేను ಮುಸುಂಡು ತುನ ಗೊತ್ತೆ ಆ ತರೆ ತರೆ ಆ ತು ಉಂತುನ ಉಂತುನ ಇಂಚ ಒಂದು ಉಂಟು ಬೆಲ್ಲಗಲಿಗ ಬಿಜಾಪುರದ ನನ್ನನ್ನು ಬಿಜಾಪುರ ಏನ್ ಮುಲ್ಪನಿ ಬಿಜಾಪುರದ ಯಾನ್ ಬಿಜಾಪುರ ನಮ್ಮೇರ್ ಬಿಜಾಪುರ ಅಲ್ಲ ಅಮ್ಮೇರ್ ಬಿಜಾಪುರ ಅಂದ್ರೆ ಎಂಬೆ ಬಿಜಾಪುರ ಅಂತ. ಅಮ್ಮೇರು ಬಿಜಾಪುರ ಅಂದ್ರೆ ಈ ಬಿಜಾಪುರ ಅಮ್ಮೇರ್ ಬಿಜಾಪುರ ಅಪ್ಪೆ ಮಂಜೇಶ್ವರ ಒಯ್ಯತ್ತಾವ ಅಪ್ಪೆ ಮಂಜೇಶ್ವರ ನಿಖಿಲಗಂಜ ಸಂಬಂಧ ಇದೆ ಅವು ಉಬಾರ್ ಮಕ್ಕೆತ್ತಲ್ಪ ಉಬಾರ್ ಮಕ್ಕೆದಾಡಿ ನೀನು ಅಮ್ಮಿದೆ ಇವತ್ತು ಅಮ್ಮೇರ್ ಮುಂಚೆ ಮಾರಿಯರ್ ಹತ್ತನೆ ಮಂಜೇಶ್ವರದ್ದು ಅಪ್ಪೆ ಮೈಪು ಚುಡಿ ಮಾರೋದು ಬರ್ತನೆ ಅವಳು ದಾದ ಇನಿ ಮೈಪು ಚುಡಿನ ಅಪ್ಪೆ ಅಮ್ಮೇರೆ ಗೊರ್ನೆ ಅಮ್ಮೇರ್ ಮುಂಚಿನ ಅಪ್ಪೆ ಗೊರ್ನೆ ಎನ್ನ ಉದ್ಭವ ಇದೆ ಅತಿಯ ಅಂಚಿನ ಪುಣ್ಯಕ್ಷೇತ್ರಡು ಇಂಚಿನ ಬುಡ್ಚ ಪುಣ್ಯಕ್ಷೇತ್ರ ಆಯ್ತಾ ಎಟ್ಟೆಪ್ಪ ಬಾತಾರತ್ತಾಯ್ನೆ ಮದಿಮೆ ಬೇತೆ ಮಂಜೇಶ್ವರಡಿ ಅವು ಮೇಂತು ಉಣಗನೆ ಗೊತ್ತಾ ನಿಂಗೆ ಅಂದಪ್ಪ. ಇದು ಸೀದೋಡು ಬಿಟ್ಟು ಏ ಚೀತೋಡ್ ಬಿಟ್ಟು ನೀ ಇಂದು ಅಟ್ರ ಗಂಟೆ ಏ ಅಟ್ರ ಗಂಟಿದಲ್ಲ ಜೀರ್ಬ ಕಡೆ ಲಂಚ ಮಾಡ್ದ ಬಣ್ಣೋಡಿ ಹಾ. ಬೊಕ ಎಂಕ್ಲ ಅಂದದಣ್ಣ ಅಂದ ನಿಕ್ಲ ಮಾತ ಬಣ್ಣಾಗ ಅಂದ ಇಂದ ಈತ ದಾನೆ ಬತ್ತಿಂದಾನೆ ಯಾನ್ ಬರ್ತೀನಿ ಇಂಚನೆ ಬರ್ತೀನಿ ಬೇಲೆ ಅತ್ತೆ ಈ ಇನ್ನೇನು ಕೊಟ್ಟು ಇನ್ನೇನು ನಾವು ಕೊಟ್ಟು ಬೇಲೆ ಕೊಟ್ಟು ಜೋಕ್ಲು ಗೊಬ್ಬರ ಕೊಟ್ಟು ಜೋಕುಲು ಗೊಪ್ಪುನ ಹತ್ತು ಮೇರೆ ಬೆನ್ಪುನ ಕೊಟ್ಟು ಮುಲ್ಪದ ಅವಸ್ಥೆ ಗೊತ್ತು ಆ, ಮುಲ್ಪ ಏರ್ಲ ಇದ್ದೇರ ನಿಕ್ಲೆ ಉಳ್ಳೇರು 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 ಎಂಚಿನ ಉಳ್ಳೇರು ನಾಲ್ಕು ಜನ ಉಂತಾದ್ರು ಮಾರೆ ಓಲು ನಾಲಂಜು ಜನ ಇತ್ತು ನಾವು ನಾಲಲ ಗೋಡೆಗೆ ಗಾರು ಹೊರದು ಉರ್ದೊಂದುಲ್ಲ ಉರ್ದು ನೀ ಉರ್ದು ದಮ್ಮ ಈ ಪಣ್ಣನೆ ಕೇಂದ್ರ ಯಾನ ಹೆಡ್ಡೆ ಹತ್ತು ಸರಿ ಅಕ್ಲ ಕೈಟ್ ಬರ್ಚಿಂಡು ಬರ್ಚಿತ್ರ ನಿಂಚ ದೆಕ್ಕರಲ ಇದ್ದಿದ್ದು ಉರ್ದೊಂದುಲ್ಲಿ ಅಟ್ಲ ಒಂಜಿ ಕುದ್ಯದ ಐಕ್ ಉರ್ದ್ಯರೆ ಗೊತ್ತು ಗಿಂಚ ಪನ್ಪುನು ಬಾಬಾ ಬೇಗ ಬರ್ಪೆ ಅವೇ ಬೇಗ ಮುಗಿಯುನ್ ಬರ್ಪೆ ಬರ್ಪೆ ನೆಟೆನೆ ಎಂಚನ? ನೆಟೆನೆ ಬಾಬಾ ಬೇಗ? ಬಾಬಾ ಬಾಬಾ ಬೇಗ ಬರ್ಪೆ ನೆಟೆನೆ ಎಕ್ಕಾರ್ದ ಇಟ್ಟಿರ್ಲಿ ಬರ್ಪೆ ಬರ್ಪೆ ಅದೇ ರೇ, ಬಾಬಾ ಏರಿಯಾ. ಆ? ಏರು ಬಾಬೆನ ಮಾರ್ರೆ ಪುಟ್ಟ ಕುಡ ಪುಟ್ಟ ಏರ್ದ ಪುಟ್ಟು ಮಾರನಾಕುಲ್ಡ ಪಾತಿರ್ನ ಏರೇ ಗೊತ್ತು ಕುಡ ಬರ್ಸಾರ್ ಪುಂದು ನೆನೆತೆ ಇಂದು ಉಲಯ್ಯ ಬರ್ಪೆ ಬೇಗ ಅತ್ಯ ನಿನ್ನನ್ನು ಏರಿದೆ ಕಡಪುಡ್ಡಿ ಯಾನ್ ಬರ್ತೀನಿ ಅಲ್ಪ ಬುಕ್ ಹಾಕಲ್ಲ ಕುಡಗೆತ್ತೆ ಅಣ್ಣ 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 ದನಿವಲ್ಲಿ ಗೊರ ಪೋಯ ಅಲ್ಲಿ ಸೀದಾ ಅಂಚ ಬತ್ತಾನ ಅಂಚ ಬತ್ತ ದನಿಟದಾದ ನಿನಗೆ ಬೇಲೆ ದನಿಟ ಬೇಲೆ ನಂಗೆ ಬೇಲೆ ಬಡು ಬೇಲೆ ಹಾ ಯಾನ್ ತಿಮ್ಮಪ್ಪಿ ನಿನ್ನ ಪುದಾರಂಜಿನ ತಿಮ್ಮಪ್ಪಿ ಅಮ್ಮೆ ಅಮ್ಮೆ ಈಶ್ವರಪ್ಪಿ ಅಜ್ಜೆ ಯಡಿಯೂರಪ್ಪಿ ಪಿಜ್ಜೆ ಬಂಗಾರಪ್ಪಿ ಮಗೆ ಮಗೆಜ್ಜಿ ಮದಿಮಾತಿಜಿ ಮದುವೆ ಆಂಡ ಆಂಡ ಪೂವಪ್ಪಿ ಅಂಚ ಅವನಿಗೆ ಪೂರ ಅಪ್ಪನಾಗ್ಲಿ ಅಪ್ಪ ಎಂಕಲ್ನ ಕುಟುಂಬ ಮಾತ ಅಪ್ಪನಾಕಲ್ನ ಕುಟುಂಬ ಅಂದ ಈತದ ಬತ್ತಿನ ಉದ್ದೇಶ ಜಿನ ಎಂಕೋ ಎಂಕೋ ಒಂಜಿ ಬೇಲೆ ಬೋಡು ನನ್ನ ಬರ್ತೀನಿ ಬೇಲೆ ಅಂದು ದನಿಯುಳ್ಳು ಎರ್ಮಂಡಿರು ಮುಲ್ಪ ದನಿ ಏರಿಂದೇ ಗೊತ್ತಾಪುಜಿ ಮಾರಿ ಹೌದಾನೆ? ದನಿ ಮಾತ ಮೇಕೈ ವಡಿ ಎರ್ನಿ ಬರ್ಪುನೆ ಪಾತಿರಿ ನೀ ಗೊತ್ತುಜಿ ಅದಾನೆ ಅಂಚ ಮೂಲು ಸಮಾನ ಮನಸ್ಕರಿ ಪುಣಚಿನ ಜಾಗ ಒಂದು ಊರು ಅಂದ ಆ. ಸಂಬಳ ಊರ್ನಗಲ ಆ ಸಂಬಳ ಮಾತ ಅಂಚನೆ ಓ ದುಡ್ಡು ದಿಕ್ಕಿನ ಮಾತ ಬಟ್ಟೊಣ್ಣೆ ಆ ದನಿ ಅಕ್ಲೆಗಿಂದಾಳು ದಿವಣ್ಣ ಕ್ರಮಜ್ಜಿ ಅಂದ ಆ. ಆ. ಅಂಚ ದನಿ ಏರ್ದು ಈಯೆ ಗುರ್ತಿಸಾವು ಈ ಜನದಲ್ಲ ದನಿ ಅದು ತೂನಗೊಂತೆ ಮಲ್ಲೊಂಚ ಉದ್ದ ಅದು ಈ ಜನದ ದನಿಕುಲ ದನಿಕುಲ ಒಂಜಿ ಬೇಳೆ ಕೊಡ್ತೆ ದನಿಕುಲ ಎಕ್ ಒಂಜಿ ಬೇಳೆ ಕೊರ್ರೆ ದನಿಕುಲ ಎಕ್ ಒಂಜಿ ಕೊರ್ರೆ ಶ್ಯಾ ಲಕ್ ಮಾರ್ರೆ ದನಿಕುಲ ಎಕ್ ಒಂಜಿ ಕೊರ್ರೆ ದನಿಕುಲ ಶ್ಯಾ ಓ ಮಾರ್ರೆ ಮೇಲ್ಕೊಡಿ ಉರ್ನೆ ದನಿತ ಬದ್ರ ಎಂಚಿನ ಮಾತಾಡ ದನಿಕುಲ ಏರಗೆ ದನಿಕುಲ ಎಕ್ ಒಂಜಿ ಕೊರ್ರೆ. ಒಂಜಿ ಬೇಳೆ ಕೊರ್ರೆ. ಅಯ್ಯೋ ದನಿಕುಲ ದನಿ ದನಿ ಆರತ ದನಿ ಆರತ ಏನಾರ ಬಿಡ್ತೀವಿ ಬುಕ ಈರಿ ಯಾನ ದಳವಾಯಿ ಎಬ್ಬಿ ದಳವಾಯಿನ ಗರ್ಭಸ್ಥನ ದನಿಕುಲ ಒಂಜಿ ಕೊರ್ಲೆ ದನಿಕುಲ ಎಕ್ ಒಂಜಿ ಕೊರ್ಲೆ ದನಿಕುಲ ಒಂಜಿ ನಿಕ್ಕು ಕೊರ್ರೆ ಯಾಂದಾನೆ ಅಲ್ಪನೆ ಈ ರಿತ್ರೆ ಸುಧಾರಿಸಲೆ ಕೊಂಚ ಬೇಲೆ ಕೊರ್ಲೆ. ಲಗ್ಗಾಲ್ ಮಾಡ್ತೀವಿ ಎಗ್ ಕೊಂಚ ಬೇಲೆ ಲಗ್ಗೆ ಕೊರ್ಪೆ. ಕೊರ್ಪು ಜನ ಕೊರ್ಪೆ ಕೊರ್ಪೆ ಲಗ್ಗೆ ಇದು ಬಂಗುಂಡ ಬೇಲೆಗೆ ನೀರು ಬೇಲೆ ಕೊರ್ಪೆಯ ದಿಗುಂಡ್ಯಾ ಬೇಲೆ ದಿವನ ದುಂಬು ಸಂಬಳ ಗೊತ್ತಾವಡು ಹಾ ಸಂಬಳ ಬಜಿ ಕಮ್ಮಿ ಏತ್ ಈರೆ ಪಲ್ಲಿ ಎಂಕ್ಲು ಪನ್ಪು ಎಂಕ್ಲು ಬೇಲೆ ದಕ್ಕಲು ಅಕ್ಲು ಕೇಳು ಆ ಪುಡು ಅಂತ ಅವನು ಜನ ಕಡಪುಡು ಹೆಂಗ್ ದಿಂಜ ಬೋಡ್ತಿದ್ದಾನಿಲ್ಲ ಕಮ್ಮಿಗೆ ತೊಂದರೆ ನಿಕ್ಲು ಕೊರ್ನೆ ಅಂದೆ ತೊಂದರೆ ಆ ಏತ್ ಎರಡು ಸಾವಿರ ತೋರ್ಮಣುದು ಏ ತಿಂಗಳು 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 ಗತ್ತಿಯ ದಿನಕ್ಕೂ ಆ ದಿನಕ್ಕೂ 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 ಬೇಗಿಜ್ಜಿ ಮಾರೆ ಮಾರಾಗಿದ್ದಿಲ್ಲ ಉಳ್ಳೇರಿಗೆ ಮುಲ್ಪ ದಿನಕ್ಕೂ ಎಣ್ಮ ಸಾವಿರ ಸಂಬಳ ದಾಖಲು ಮತ್ತೆ ಉಳ್ಳೇರಿಗೆ ಅಂದ ಹಾ ಕುಡ ಸಂಬಳ ತನ ಪಿರ ಜೌಲಿದ ವೇತನಿಗೆ ಬೊಕ್ಕ ರಾತ್ರಿ ಉಣ್ಪುಜಿಯಾನೆ ಚಪಾತಿ ಆವಡಿ ಎಂಕ್ ಸಕ್ಕರೆ 504 ಉಂಡು ಬಂಡದು ಕುಡ 2000 ತೊಂಡಿಗೆ ಚಪಾತಿಗೆ ಬತ್ತು ಬೈನೋ ಇನ್ನು ಜರ್ಪು ತಾರೀಕಿಗೆ ಬೊಡ್ಚಾದ ಬರ ಬಂಡಾರ ಕುಡ ಗಾಡಿದ ಬೇತನೆ ತೊಂಡಿಗೆ ಹಾ ಅಂಚ ಎಂಕೊಂಜಿ 2000 ತವರ ಮನೆ ಆಪ ಜಾ ಸಂಬಳ ಹೆಚ್ಚಿಕೊಂಡು ಚೂರು ಕಮ್ಮಿ ಅಲ್ಪಿ ಕಡಿಮೆ ಅಲ್ಪ ಚೂರು ಕಮ್ಮಿ ಅಲ್ಪ ಕಡಿಮೆ ಅಲ್ಪ 2899 ಒಂಜಿ ರೂಪಾಯಿ ಕಮ್ಮಿ ಒಂಜಿ ರೂಪಾಯಿ ಹಿಡಿದಾದ ಅಪ್ಪನ ಮೇಲೆ ಅಯ್ಯೋ ಒಂಜಿ ರೂಪಾಯಿ ಇದ್ದೀನಿ ಒಂಜಿ ಕೋಟಿ ಲಾಭ ಗೊತ್ತು ಅಂದ ಬೊಕ್ಕ ಅವೆಂಚ ಒಂಜಿ ರೂಪಾಯಿ ಇದ್ದೀನಿ ನಾನು 99 ಲಕ್ಷದ 99 ಸಾವಿರದ ಒಂಬೈನೂರ ತೊಂಬತ್ತೊಂಬತ್ತು ಅಪ್ಪನಂತೆ ಎಡೆ ಕಲ್ದೆ ಮೇ ನಾನು ವನಿತಾರೆ ಮತ್ತೆ ಬಾರಿ ಸರ್ಲೆ ಎಂಜನ ವನಿತಾರೆ ಬಾರಿ ಸರ್ಲೆ ಏರ್ ನಿನ್ನ ಬಿಡಿದ್ಯಾ ಹತ್ತು ವನಿತಾ ಲೆಕ್ಕ. ಲೆಕ್ಕ. ಗಣಿತ ಗಣಿತ ವನಿತ ಈ ಭಗತ್ತೇರ ಅಂದ ನಿಕ್ಕು ಪೋಯ್ ಬರೋದು ವರ್ಷ ಭಗತ್ತಿ. ಪೋಯ್ ವರ್ಷ ಒಂದು ಏನ್ ಸಾಲೆ ಕೊನಗ ಲೆಕ್ಕದ ವನಿತಾ ಲೆಕ್ಕದ ವನಿತವನಂತೀರಿ ಏ ಲೆಕ್ಕದ ಗಣಿತ ಅಂದ ಆ ಪಣಪುನಾಲು ವನಿತಾ ಆದಿಪು ಹಾ, ಆದಿಪು. ಗೊತ್ತಾಂಡ ಆಂಡಿ. ಸಂಬಳ ಸಂಬಳ ಅದ ಯಾನ್ ಬಂಡ್ಪೆ ಯಾನ್ ಬಣ್ಣ ಸಂಬಳ ಕಾಪುನ ಉಂಟು ಹಾ ಗಣಿಗಳೇ ಆ ಹಾ ಪಲ್ಲೆ 2000 ಏ 2000 ಮತ್ತೆ ಅಸಲ ಬುಜ್ಜಿ ಇಟ್ಟಿನಿ ಬೇರೆ ಆ ಪರ್ಪನ ನೀಲಿ ಮುಚ್ಚಲ್ದ ಐತ ಕತೆ ಗೊತ್ತು ನೀ ಆ. ಮುರಾನಿ ಮುರಾನಿ 120 ನೀವು ಕೋಡೆ ಬತ್ತು ತುಪ್ಪ 240 ಅಂದ. ಅಸಲ ಬುಜ್ಜಿ ಬೇರೆ. ಯಪ್ಪ ಪರ್ಪನ ಇತ್ತು ಬಿಡ್ತು ಮುಗಿಯಾಡು ಪರ್ಪನಾಗ್ಲೇನು ತೂಂಡ ಆಪುಜಿ ಈರೆಗಳ ಪರ್ಕಂದಪ್ಪ ಏ ಆಪುಜಿ ಅದು ಇತ್ತೆ ಬಿಡ್ತು ಬುಕ್ಕ ಬರ್ತ ದಾ ಆತ ಸಂಬಳಗ ಆಪುಜಿ ಅಂಚ ಬಂಡ ನಾಮ ಆತ ಸಂಬಳಗ ಆಪುಜಿ ಬುಕ್ ಏತ್ಕೋರ್ ಪರ್ಪಲ್ಲಿ ಏತು ಈ ಬನ್ನಿ 2000 ಬನ್ನಿ ಯಾನೇತು ಬನ್ನಿ 2000 ಬಂಡ ಒಂದ್ಸಾರು ತೋರ್ಮನದು ಒಂದ್ಸಾರಿ ತೋರ್ಮಣದು ಒಂದ್ಸಾರು ತೇಳ್ಮನದು ಅಜ್ಜಿ. ಏತು ಬಣ್ಣಾನ್ ಒಂದ್ಸಾರಿ ತೇರ್ಮಣದು ಒಂದ್ಸಾರು ತೇಳುದು ಹತ್ತು ಜನ ಏತು ಬಣ್ಣಾನ್ ಒಂದ್ಸಾರಿ ತೇಳ್ನುದು ಒಂದ್ಸಾರು ತಾಜುದು ಇದೇ ಮಾರ್ರೆ ಈರೆ ಕಮ್ಮಿ ಅಲ್ಲಿ ತುಂಬ ಬನ್ನಿ ದೇವಸ್ಥಾನದ ಕುದಿದೆತ್ತಿಲಕ ನಿಕ್ಕಲ್ ಬನ್ನಿಕ್ಕೆ ಎಂಕ್ಲೊತ್ತ ನೋಡ ಬೇಲೆ ಓಲು ಅಲ್ಪ್ರಿ ಬೇಲೆ ಮುಲ್ಪ ಸಂಬಳ ಏರು ಕೊಡ್ಪು. ಯಾನಿಗ್ಲ ಒಂಜಿ ಏತ್ ಸಂಬಳ ಒಂದ್ಸಾರಿ ತೇರ್ನುದು ಏರ್ ಬನ್ನಿ ಈರ್ ಬನ್ನಿ ಒಂದ್ಸಾರು ತೈನದು ಮುನ್ನುದು ಕೊರ್ಲೆ ಯಾವು ಸರಿಯಾಯಿನ ಸಂಬಳ ಇತ್ತೆ ಬತ್ತಿರ್ತಿಲ್ಲ ಅದ ಕಾಲ ಬಿದ್ದು ಅತ ಈ ಬೇಲೆ ಎಂಚಿನ ಮಲ್ಪ ಅದು ಬೇಲೆ ಎಂಚಿನಲ್ಲ ನಿಕ್ಕಲ್ ಬಣ್ಣ ಎಂಚಿನ ಬೇಲೆ ಎಲ್ಲ ಮಲ್ಪ ಏತು ಬರ್ತು ಬರ್ಪ ಬೇಗ ಅರ್ಪೆ ಆ? ಪತ್ತೊಂಜಿ ಮುಕ್ಕಾಲಿಗೆ ಬರ್ಪೆ ನಿಜ ಬೇಗ ಪತ್ತೊಂಜಿ ಮುಕ್ಕಾಲಿಗೆ ಇದದ ಒಣಸು ಬರ್ಪ ಮತ್ತೊಂದು ಮುಕ್ಕಾಲಿಗೆ ಒಪ್ಪನೆ ತಡ ಅದು ಒಪ್ಪನೆ ಏಪ ಮೂಜಿ ಮುಕ್ಕಾಲಿಗೆ ಪತ್ತೊಂಜೆ ಮುಕ್ಕಾಲಿಗೆ ಮತ್ತು ಮೂಜೆ ಮುಕ್ಕಾಲೆ ಪೋಪುಂಡು ಈ ಬೋಡ. ದುಮ್ಮನಾನಿ ಪತ್ತೊಂಜಿ ಮುಕ್ಕಾಲಿಗೆ ಬತ್ತು ಮನದಲ್ಲಿ ಮೂಜೆ ಮುಕ್ಕಾಲಿಗೆ ಪೋಪುಂಡು ನಿರಂತರ ಕಾಮಗಾರಿ. ಓ ರಾತ್ರಿ ಎಲ್ಲ? ರಾತ್ರಿ ಎಲ್ಲ. ರಾತ್ರಿ ದಿನ ಅಲ್ಪ ನಿಕ್ಲೆ ಎಂಚಿನ ಮನ್ಪರ ಇನ್ ಮಲ್ಪೆ. ಎಂಕ್ಲು ನಿದ್ರೆ ಆಲ್ತಿತ್ರ. ಯಾಲ್ನ ಜೆಪ್ಪೆ ಬೋದು ಬೊಕ ಒರಿಯಾಗ ಎಂಕ್ ಉರುವಾಪುಜ. ಓ ನಿಕ್ ಉರುವಾಪುನೆ ಒಂಜಿ ಏನೋ ಬೋಡು ಉಂಟು ಕಥ ಅಣ್ಣ ಮಾತ್ರ ನಿನ್ನ ಬೇಲೆ ದಾ ಬೇಲೆ ಎಂಕ್ಲು ಪನ್ನೇನು ಮಲ್ಪ ಮಲ್ಪೆ ಮಲ್ಪೆ ಮಲ್ಪನ ಮಲ್ಪೆ. ಆ ಗುಡ್ಡೆ ಹೋದು ಕಣಕನ ಕಣಕ ನೆರೆ ಪುಜಿ ಮೇರೆ. ಹೌದಾನೆ? ಕಣಕ ಅವು ಕರ್ತನಡಿಗೆ ಕರ್ತನ ರಟ್ಟೆ ಬೇನೆ ಅಪ್ಪು ಮಾಂಸ ಗಂಡ ಬೀರಿ ಉಂಡು. ಅಂದ ಓಲು ತಾರದ ಗುಂಡಿ ದೆಪ್ಪು. ಅಬ್ಬ ಹೂವಾಪುಜಿ. ಹೌದಾನೆ? ಬಗ್ಗಂದಂಡ ಸೊಂಟ ಬೇನೆ ಅಪ್ಪು ಕೀಲು ನೋವು ಸಮಸ್ಯೆ. ಮಲ್ಲೇಜಿ ಆ ಗೊಬ್ಬರ ತುಂಬೊಂಚು. ಗೊಬ್ಬರ ತುಂಬ ನಂಗಿ ಉಂಟು ನಾದುನು. ಇತ್ತೆ ಪರಿಮಳ ಅರ್ಪಣೆ. ಓ ಯಾನೇ ನಾದುನ್ನ. ಮಣ್ಣು ತುಂಬುದು ಕೊಣತು ಮಣ್ಣು ಮಾಡ್ತಾರೆ. ತುಂಬ ನಂಗಿ ಉಂಟು ಕೆಂಪು ಆಪುಂಡು. ಇತ್ತೆ ಬೊಲ್ದುಂಡು ಅವು. ಅವು ನುಂಗವನಾಗ್ಲು ಕೆಂಪು ಮಾಡ್ತೇನೆ. ಈ ಒಂಜಿ ಕೆಲಸ ಅಲ್ಪ. ಈ ಪೆತ್ತೊನು ಮೀಪಲ. ಪೆತ್ತ ಬೊಡ್ಚಿ. ಪೆತ್ತೊಲ್ಲ ದೊಂಕು ನಮಿಪನಾಗ ನಾಯಿ ಮಿನಿತ್ತು ನಮಿಪ. ಎಂಚಿನ ನಮೆ ಪೆತ್ತ ಮೀಪಾರಂಜಿ ಯೋಗ ಬೋರ್ಡ್ ನಿಕ್. ಪೆತ್ತನ್ ದಾದ ಅನ್ಪಿರ್ ಗೊತ್ತು ನಿಕ್. ಅಪ್ಪೆನ ತಿಗಲದ ಪೇರಿನ ಬುರ್ನೆಡದ ಬೊಕ್ಕ ಜೋಕ್ಲೆ ಕೊರ್ಪ ಹೋಗು ಎಂಡ ಪೆತ್ತದ ಪೇರು. ಗೋಮಾತೆ ಎಂದು ಅನ್ಪೇರು ಗೊತ್ತು ನನಗೆ. ಗೋಮಾತೆ ಸತ್ಯ ಇತ್ತೆ ನಮ್ಮ ತಪ್ಪೆನ ಪೇರು ಬುಡ್ನೆಡ್ಕ ಪೆತ್ತದ ಪೇರು ಪರ್ಪಂದು ಗೋಮಾತೆ ಅಣ್ಣ ಆಚೆ ಉದ್ದದಣ್ಣ ಇತ್ತೆ ಗೋಮಾತೆ ಅಂದ್ರೆ ನಮ್ಮ ಪನ್ಪ ಆಂಡವ ನಿಕ್ಲು ರಾಜಕೀಯ ಮಲ್ಪುವಾರು ನಮ್ಮ ಇತ್ತೆ ಎರ್ಮೆದ ಪೇರಿನ ಪರ್ಪು ಜನ ಎರ್ಮೆನ್ ಒಲ್ಪಾನ್ ಮಾಮಿನ ಅಂಡಲೆ ಏಳು ನನ್ಪ ಚಿಕ್ಕಮ್ಮ ನಿಕ್ಕೆಂಚಿನಲ್ಲ ಅಪ್ಪುಡು ಅವು ಸುಲಭದ ಬನ್ನಿ ಸುಲಭದ ಬೇಲೆನಾ ದುಡ್ಡು ಗೆಲ್ಪು ಅವು ಅಂಡವು ಅಲ್ಲ ಏತು ಬೇಕು ಗೊತ್ತುಂಟು ದುಡ್ಡು ಓ ಅಮ್ಮ ಓವಣ್ಣ ದೇವೇರ್ನ ಭಂಡಾರದ ದುಡ್ಡು ಭಂಡಾರದನ್ನ ಬುಕ್ಕಲ್ ಎಡ್ಡೆತ್ತಿ ಆಯ್ತು ಏತು ಪುಣ್ ದೇರೆಗ್ಲ ಗೊತ್ತು ಏತು ಉಲಾಯ್ ಬಂಡಲ ಅಂದಾಜ್ ಅಬ್ಜೆತಿ ರಡ್ಡು ರಾಸಿ ದಿವಸಕ ದಕ್ಕ ನಾನು ಗೊತ್ತಿಲ್ಲ ಬೀಸಾಡಿ ಹೋಯ್ತು ಬ್ಯಾವಂದಿಯ ಬೇಲೆಗ ಒಂದು ಎಂಚಿನ ಬೇಲೆಗ ಒಂದು ಇತ್ತೆ ನೀವು ಕಂಡು ಬುದ್ಧಿ ಉಂಡು ಅಂತು ಮಾತಾತೂತೆ ಅವಿ ಅಟ್ರು ಗಂಟಿನ ಪುಟ್ಟಿನ ಪುರ ಇಂಚೆನೆ ಅಟ್ರು ಗಂಟಿದ ಅಲದ್ದಿ ಸವಾಸ ಅಂಚಿನ ಎಂಚಿನ ಅಟ್ರು ಗಂಟಿದ ಅಲದ್ದಿಯ ಮೈಪುಗಳ ಮುನ್ಸಿಗಳ ಪುಟ್ಟುದನಯ ಅತೇರ್ವೆ ಬತ್ತೆ ತಂಚನೆ ಬತ್ತೆ ಒಂಜಿ ದಾಲ ಕೊರ್ಲೆ ದನಿಕ್ಲ ಅಂತ ಬನ್ನೋಡ್ಚಿ ಇಂದೆ ಏನು ಬೇಲೆ ಈ ಕೊಟ್ಟುಡು ಬೇಲೆ ಈ ಕೊಟ್ಟದ್ದು ಬೆನ್ಪುನ ಕೊಟ್ಟು ಬೇತೆ ಉಂಡು ಅವು ಮಲ್ಲವು ಅವು ವರಿಂಚ ರಡ್ಡು ಜನ ಒಯ್ತೊಂಬಪ್ಪನ ವರಿ ನೂಕೊಂಬಪ್ಪು ಹಾಂ ರಡ್ಡು ಜನ ಒಯ್ತೊಂಬಪ್ಪನ ಮಲ್ಲ ಕೊಟ್ಟು ಅಂದು ಈ ವರಿ ಅತ್ತೆ ಎಪ್ಪುನು ರಡ್ಡು ಜನ ನಿಕ್ಕುಲ್ಲ ಇರತ್ತೆ ಅದು ಎಲ್ಲಿ ಏರೇನಾಂಡ ತೋಜ ಒಂದ ಕುಲ್ಲ ಇರತ್ತೆ ತೋಜ ವರತ್ತ ಪೂರ ಎಂಗ್ಲ ಮುಗ್ಯಲಿಗೆ ದಿಪ್ಪುನು ಹಾಂ ದನಿಕ್ಲ ಬರ್ತ ಬರ್ತ ಬೇಲೆ ಬೇರೆ ಯಾರು ಬೋಂಟೆಲ್ ಎತ್ತುಕೊಂಡಾನೆ ಒಟ್ಟುಗುಲೆ ತಂದು ಪೋಲೆ ಅವಲೇ ಮೇಲೆ ತೆರಿಲೆ ಕಾಪು ಅತ್ತ ಮೇಲೆ ಎತ್ತು ಅತೆಯಾ ಬೋಂಟೆಗೆ ಬೋಂಟೆಗೆ ಅಂದ ಬರ್ಪೆ ಬರ್ಪೆ ಬಜ್ಜಿಗೆ ಇಟ್ಟು ಬರ್ಪನತ್ತೆ ಬೊಕ ಬಿಲ್ ಬೋಡು ಬಿಲ್ ಬತ್ತ ಬರ್ಪೆ ಕೊರ್ಪರತ್ತೆ ಇರು ಕೊರ್ನಾಂಡಿ ಇರು ಯಾನ್ ಬಿಲ್ ಗಣಪೆ ಎಂಜಿನತ್ತ ಇರತ್ತೆ ಅಣ್ಣ ಬಿಲ್ ಗತ್ತಾರ ಬಿಲ್ಲು ಬಿಲ್ ಅವೇ ಬಿರು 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 ರಡ್ಡುಂಡ ಇರಗೆ ಎಂಕ ಬೇ ಒಂಜೊಂಜಿ ಒಂಜೇನೆ ರಡ್ ಜನ ಸುಧಾರ್ಪೆಂದ ರಡ್ ಜನ ನಿಕ್ಕೊಂಜಿ ಬೇತೆ ಎಂಕೊಂಜಿ ಬೇತೆ ಅವಡವು ಎಂಜಿನವು ಬಿರು ಬಿರು ಪಗರಿ ಓ ಪಗರಿಲ್ಲ ನಮನೆ ಕೊನೋಡು ಬೊಕ ಮುರುಕೊಲ್ದೈತೆ ಕೊರ್ಪನೇಡಿ ಪಗರಿಲ್ಲ ನಮನೆ ಕೊನಪುನ ಮುರುಕೊಲ್ದೈತೆ ಕೊರ್ಪನೇಂದು ಗೊಪ್ಪೆರೆ ಮುರುಕೋಲ್ ಎಂಜಿನ ಬರ್ಪು ಫನ್ನೋಡ ನಿನ್ನಡ ಕುರ್ಚಿ ದಾ ಪೋಪುಣ ಬರ್ತು ಈ ಒರಿಯ ಪೋಪುಣ ಅತ್ತೆ ಬೊಕ ಎನ್ನೊಟ್ಟಿಗೆ ಬರಡು ಬರ್ಪೆ ಎದುರುಡ್ದು ಬೋಂಟದ ನಾಯಿಲ್ ಬೋಪ ಹೌದೈತೆ ನಾಯಿ ಬೋಂಟದ ನಾಯಿಲ್ ಬೋಡು ಬೋಡ ಎದುರುಡ್ದು ನಾಯಿಲ್ ಬೋಪ ಆಯ್ತು ಪಿನ ಹೊಡ್ದಿ ನಾಯಿ ದೊಟ್ಟಿಗೆ ಅಣ್ಣ ಅಂದು ಹೌದೇ ನಾಯಿದ ಕಡೆ ಆಯ್ತು ನಾಯಿ ದೊಟ್ಟಿಗೆ ನಾಯಿ ಎದುರುಡ್ದು ಬೋಪುಂಡು ಮಲ್ಲ ನಾಯಿ ಮಲ್ಲ ನಾಯಿ ನಾಯಿದ ಕಡೆತ ಮಲ್ಲ ನಾಯಿ ಯಾನ್ ಬೋಪ ಎನ್ನ ಬಿರೌಡಿ ಯಾನಿಪ್ಪೆ ಇಂಚ ಎದುರುದು ನಾಯಿ ಐತ ಬಿರೌಡು ಮಲ್ಲ ನಾಯಿ ಎನ್ನ ಬಿರೌಡು ಅತ್ತೆ ಬೇರೆ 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 ನನ್ನ ಅಂಚೆನೆ ಪನು ಮಲ್ಲ ನಾಯಿ ಎಲ್ಲಿ ನಾಯಿ ಗಣತಿ ಎನ್ನಗಾಯ್ತಾರೆ ಇಂದೊಂಜಿ ನಾಯಿ ಇಲ್ಲ ಅನ್ನವೇ ಈ ಬೆಲೆ ಅಂಚ ಅನ್ಪಿಸಿದ ಬೇಲೆ ತಿನ್ನಂಡ ಎಂಚಿನ ನಾನು ಉಪವಾಸ ಜೆಪ್ಪಡವು ಬೊಕ್ಕ ಬೇಲೆ ಆಂಡತ ಆಂಡಿ ಬರ್ಪತ ಬರ್ಪೆ ಬರ್ಪೆ ಬರ್ಪತ ಬರ್ಪೆ ಬೋಂಟೆಗೆ ಹೋಗುಣ ಬಾ ಬರ್ಪೆ ಬೋಲೆ ಜಾಗ್ರತೆ ಅಲ್ಲಿ ಜಾಗ್ರತೆ ಓ ದಳವಾಯಿ ಅರಸುಗೂ ಜಾಗ್ರತೆ ಏಯ್ ನೀರು ಬೇಲೆ ದರತ್ತೆ ನೀರು ಏರಿಯ ಬೇಲದೆ ಬೊಕ್ಕ ಬೇಲೆ ತಂದೆ ದಳವಾಯಿ ದಳವಾಯಿ ದಳವಾಯಿಲ ಬೇಲೆ ಬೇಲೆ ನಿನ್ನ ಬೇಲೆದ ತಾನೆ ಎಣ್ಣ ಹತ್ತು ಯಾನ್ಲ ಮುಳು ಸೇರೊಂದಿಜ ಯಾನ್ಲ ಇರ್ಲೆಕ್ಕನೆ ತಾ ನಿನ್ನನ ಕುಂಟನ ಎಂಟು ಬುದ್ಧಿ ತೋಜಾಯ ಬಾರು ಯುದ್ಧ ಅದು ಬಾರಿ ಬಂಗಾಣ ಉತ್ತಾಲ ಇಲ್ಲ ನನ್ನ ಓಡಿ ಯಾನ್ ಹೋದೋರು ಪಾಪ. 22 ವರ್ಷದ ನೇಲೋಡ್ಗೆ ಉದ್ದ ಓಡಣ್ಣ. ಎಂಕ ಎಂಕ ಆರು ಪೊರ್ತುಡು ನೇಲುನು ಗುಡ್ಲಿ ಲಕ್ಕದುಂಚಿ ದಾಲಜ್ಜಾಂಡಿ. ಬಾರಿ ಕಷ್ಟ ಆಗ್ತದೆ ಮೇರೆ, ಎಲ್ಲಿದೆ ಜೀವನ ಬಾರಿ ಕಷ್ಟ. ಅವು ನೆನಪಿ ಪಾಡ್ನಿಕ್ಕೆ ಗೊತ್ತಾಂಡ ಅತ್ತಿ ಇಂದು ಏರು ಇರ್ನ ಅನ್ನೇ ಅತ್ತಪ್ಪ ಒಕ್ಕ ಜನ ಬಾರಿ ಎಂಕ ಅಣ್ಣ ಲೆಕ್ಕನೆ ಅಂಚ ಲೆಕ್ಕ ಉಂಡ ಐಕ ಕಾರಣ ಉಂಟು. ಬೆಮ್ಮೆರೆ ಗುಂಡಿಗೋ ಈ ದಿನೋಲ ಎನ್ನ ಅಮ್ಮೇರು ಪೋಪಿರಿ ಬ್ರಹ್ಮರೊಟ್ಲು ಬ್ರಹ್ಮರ ಗುಂಡಿಗೆ ಅದು ಪರಂಗಿ ಭೇಟಿಗೆ ಬ್ರಹ್ಮೆರ ಗುಂಡು ಆ ಬ್ರಹ್ಮರ ಗುಂಡು ಆ ದಿನೋಲ ಪೋಪಿರಿ ಪೋಪುಣಂಚಿನ ಪೊರ್ತು ಒಂಜಿ ದಿನ ಒಂಜಿ ಬಾಲೆ ಬುಲಿಪುನ ತೊಂಡು ಆ ಬಾಲೆನ ತುದ ಎಂದ ಏರುಳಿಂದ ಏರ್ಲಿಜ್ಜಿ ಅನಾಥ ಬಾಲೆ ಆ ಬಾಲೆನ ಅರಮನೆ ಕಾಣ್ತೀರಿ ಕನತು ತನ್ನ ಮಗಲೆಗನೆ ಅರ ಸಾಂಕಿ ದಾ ಐದು ಬುಕ್ಕ ಯಾನ್ ಪುಟ್ಟಿ. ಈರ್ನ ಅಣ್ಣೆತ್ತಿ ಈ ಜನಕ್ಕೂ ಏರಿದಾನೆ ಹಿನ್ನೆಲೆ ಗೊತ್ತು ದನಿಕುಲೆ ಮುಲ್ಪತ್ತೆ ಮೂಲು ಎಂಚಿನ ಬೇಲೆ ಆಪುಲ್ಲ ಆರ್ಧ ಸುರುಕು ಕೇಂದ್ಯ ಈರ್ ನಮ್ಮಿರುತ್ತುಣ್ಣ ಹಿರಿಯ ನಿಗಂಟ ಬುಕ್ಕ ಅತ್ತ ಈ ಮೂಲತೆ ಈರ್ದಾಲ ಕೆಂಡಲ ಆ ಜನಟ ಕೇಣಿ ಬುಕ್ಕ ಈರೆಗು ಕೊರ್ಪು ನಮ್ಮ ಇಲ್ಲತೆ ಈರೆಗೊಂಜಿ ಇಸೆ ಗೊತ್ತುಂಡು ಮೂಲೊಂಜಿ ಎಲ್ಲಿ ಒಂಜಿ ಇಕ್ಕು ಮತ್ತೆ ನಾಡತ್ತೊಂದು ಈರೆ ಈರೆಡ್ದು ದುಂಬುದ ಅಂಜೋ ಈ ಜನ ಅಂದೆ ಈ ಜನ ಬೂರ್ದು ದಿಕ್ಕಿನತ್ತು ಬೂರ್ದು ದಿಕ್ಕೆರೆಂಚಿನ ಈ ನಮೂನೆ ಪರಕ್ಕೆ ಬಂದನಲ್ಲ ಈ ಡೋಕ್ಲಾಪುಜಿ ಕೆಲವು ಜನಕ್ಕೂ ಬೂರ್ದು ದಿಕ್ಕೆರೆಂಚಿನ ಮಿಠಾಯಿ ಮಿಠಾಯಿ ತಗಟ್ಟವು ಅಂಡ ಹೆಚ್ಚಿನಂಶ ಈ ಜನ ತಪ್ಪೆಲ್ಲ ಈರ್ ನಮ್ಮೇರು ಮದ್ವೆ ಎಂಚಿನಮ್ಮೆ ಎನ್ನ ಅಮ್ಮೇರ ಬೀಲ ಕಟ್ಟೋಣ ಎನ್ನ ಅಮ್ಮೇರ ಬಗ್ಗೆ ನಿಕ್ಕೆ ಹೆಚ್ಚಿನ ಗೊತ್ತು ಬೇ ರಾಮದೇವರ್ಲಕ್ಕೆ ಎನ್ನ ಅಮ್ಮೇರ ಗೊತ್ತು ನನಗೆ ಬೇಕಂದ್ರೆ ಮಗ್ಗೆ ಈ ಬೇಲೆ ಬಿಡ್ತಿ ಅಂತ ಜನ ದಿಕ್ ತಿಕ್ಕದೆ ಬೂರು ದಿಕ್ಕನ ಬೂರು ದಿಕ್ಕ ನಾವು ಆಯ್ ಕಣ್ಣಿ ಯಾನ ಮನಸ್ಸು ರಾತ್ ಪ್ರೀತಿ ಮಲ್ತೊಂದುಲ್ಲ ಅಣ್ಣ ಅಂಡಲ್ಲ ಯಾನ್ ದಾಯ ಪಂಡೆ ಮಗ್ಗ ಮಲ್ಪೊಡ್ಚಿ ಮೂಲ ಬರ್ತದೆ ಪತ್ತಂಡೆ ಮಲ್ಪೊಡ್ಚಿ ಮಂಡೆದಾಗ ತುಪ್ಪ ನೈ ದನಿಕ್ಲೆ ಯಾನ್ ಪನ್ನೆ ಬಾ ಪಾತೆರ್ದ ಜಾಗ್ರತೆ ಆಂಡ ಒಂಜಿ ಸೂಸ್ಮ ಉಂಡು ತೆರಿಯುಂಡು ಎಂಚಿನ ಇತ್ತೆ ಈರ ಅರಸು ಮಗ ಅಂದ ಆ ಜನ ದಳವಾಯಿ ಅಂದ ದಳವಾಯಿಗೆ ಅರಸುನು ಕಾಪು ಹಿಡ್ದಿಲ್ಲ ಅರಸು ಮಗನ ಕಾಪುನ ಜವಾಬ್ದಾರಿ ಮಲ್ಲೆಪ್ಪು ನಂದಿ ಅಂದೆ ಯಾನ್ ಇತ್ತೆ ಬತ್ತೀನಿ ಯಾನ್ ಕಳುವೇನ ಕೊಲೆಗಾರೇನ ಯಾನ್ ಉಗ್ರಗಾಮಿಯ ಭಯೋತ್ಪಾದಕೇನ ಗೊತ್ತುನ್ನ ಇಜ್ಜಿ ಆತ್ ಹೊರ್ತು ಏಕಾಏಕಿ ಆಯನೊಟ್ಟಿಗೆ ಬೋಂಟೆಗೆ ಬೋಲ ಬಂದದ್ದು ಈ ಜನ ಪೋಂಡತ್ತ ಯಾನು ಬೋಂಟೆ ದಲ್ಪ ನಾಲ್ಕು ಜನನು ಆಡೆಗೆ ಮತ್ತೆ ತಯಾರು ಮಲ್ತದ ಈರೇನು ಬತ್ತದ ಅಮುಚಿಕಾಯಿ ಮಲ್ತನ ಗೊತ್ತುಂಡಾ ದಬೆ ಅದು ಏಕಾಏಕಿ ಬುಡ್ದು ಬೋನಗ ಆ ಜನ ಯೋಚನೆ ಆಲ್ಪೊಡ್ಚಾ ವಿಶ್ವಾಸ ಐಕ ಬಂದ್ಬಿಡ ವಿಶ್ವಾಸ ಅಂದೆ ಎನ್ನ ಮಿತ್ತಿಲ ವಿಶ್ವಾಸ ಉಂಡು ಒಂಜತ್ತು ದಿನ ಈ ಅತ್ತು ನಿನ್ನ ಲೆಕ್ಕನ 50 ಜನ ಬತ್ತಲ ಉತ್ತರ ಕೊರ್ಪೇಣ ಗೊತ್ತು ನಾಯ ಒಂಜೊಂಜ ದಿನ ಇಂಚಿನ ಮೇ ಆಯ್ ಎನ್ನ ಜೀವ ಗೊತ್ತು ನನಗೆ ಆಯನ ಬಗ್ಗೆ ನಿಕ್ ತೆರಿಯಂದು ಹೋಯ್ತೆ ಕಾಡಿಗೆ ಹೋಯ್ರೆ ಓ ಕಾಡಿಗೆ ಹೋಯ್ತೆ ಯಾನು ಫಣ್ಣ ಇಟ್ಟೆ ಬಲ್ಲ ಬೋಯ್ ಅವಲ್ಲ